lovebirdz family, guys, good morning ಮಾತಾಡಲ್ಲ. ಇನಿ ನಿಖಿಲ್ ಮಾತಾಡಲ್ಲ ಕಾತಂತಿನ ವಿಡಿಯೋ ಅಂತ ನೆಕ್ಸ್ಟ್ ಆರ್ಲೇರ್ ವಿಡಿಯೋ ಅಂಚಾದ ಮಾತಾಡಲ್ಲ ಕಾತಂತಿನ ಒಂಜಿ ವಿಡಿಯೋ ಫೇಸ್ ರಿವೀಲ್ ಬಾಬಾದ ಸಾನ್ವಿ ಬಾಬಾನ ಫೇಸ್ ರಿವೀಲ್ ಇನಿ ಇಂಜಿ ಫೇಸ್ ರಿವೀಲ್ ಮಲ್ಪೊಡು ಒಂದು ಬಂದ ಫೈನಲ್ ಆದ ಎಂಕುಲು ಡಿಸೈಡ್ ಮಲ್ತದು ವಿಡಿಯೋಸ್ ಪೂರ ಮಲ್ತಂತುಲ್ಲ ಇತ್ತೆ ತೂಲೆ ನನ್ನಿತ್ತೆ ಸಾನ್ವಿ ಬಾಬಾನ ಒಂಜಿ ಫೇಸ್ ನಿತ್ತೆ ಪಾಡುವ ತೂಲೆ ಸಾನ್ವಿ ಬಾಬಾನ ಫೇಸ್ ಯಾರತೆ ತುಲೆ ಸಾನ್ವಿ ಬಾಬಾನ ಜಕ್ಕೆಳ್ಳೆ ಕುಲ್ಲದೆ ನಾನು ಅಂಚನೆ ಗೈಸ್ ನಿಖಲು ಸಾನ್ವಿ ಬಾಬಾನ 1 month 2 month 3 month ತೂತಿಜಾರು ಅಂಚನೆ 4 month ಇತ್ತ 5 ಆಂಡ್ಲೆ ಕಂಪ್ಲೀಟ್ 11 ಅಂಚ ಅದು 4 month ಮುಟ ತೂತಿಜಾರು ನಿಖಲು ಅಲ್ಲೇನು ಆಯ್ತಾ ವಿಡಿಯೋ ನಾನು ಪಾಡುವೆ ಅಲ್ಲಿ ಹೆಂಚು ಇತ್ತಲ್ಲ ಅನ್ಪಂದು ಅಂಚ ಒಂದಿತ್ತ 5 month ಕಂಪ್ಲೀಟ್ ಆಂಡಲ್ಲ ಈಗ 11 ಐತದಿಲ್ಲ ಗೊಬ್ಬೊಂದಿಲ್ಲೇರು ಒಂಚೂರು ಬಿಳ್ತೊಂದಿಲ್ಲೇರು ಅದಕ್ಕೋಸ್ಕರ ಅಲ್ಲ ಗೆಜ್ಜನ್ ಪತ್ತದು ನಾನು ತೋಜ ಒಂದಿಲ್ಲೆ ಅಂಚ ಗೈಸ್ ತೂಲೆ ಒಂಜಿ 2 3 4 ಒಂಜಿ ಬಾಲ ಎಂಚೆತ್ತಲ್ ಪಂದೆ
ಕ್ಲಿಯರ್ ಅದೇ ಈ ವಿಡಿಯೋ ಸಾನ್ವಿನ ಒಂಜಿ ಕಂಪ್ಲೀಟ್ ಆದ್ ಕ್ಲಿಯರ್ ಐನ್ ತಿಂಗೊಲ್ ಮುಟ್ಟ ನಾನು ನೆಕ್ಸ್ಟ್ ಎಂಕಲ್ 2 ಜನ ಬರ್ಪ ವಿಡಿಯೋಡು ಇಂಚೆನೆ ನಿಕ್ಲೆ ನಾನು ಎಂಕಲೆಗ್ಲ ಬ್ಲರ್ ಮನ್ನ ಒಂಜಿ ಬೇಲೆ ಇಜ್ಜಿ ಅಂಚನೆ ನಿಕ್ಲೆಗ್ ಒಂಜಿ ಬ್ಲರ್ ಆತುಪಿನಲ ವಿಡಿಯೋ ಬೇನೆಜ್ಜಿ. ಓಕೆ ಗೈಸ್ ನಾನು ನೆಕ್ಸ್ಟ್ ಎಲ್ಲ ಆಗಡ್ ತಿಕ್ವಾ ಟಾಟಾ ಬಾಯ್ ಸರಿ ಟಾಟಾ.